ನಮಸ್ಕಾರ ಮಾತೆರೆಗ್ಲ ಇನಿ ಸಂಡೇ ಅಂಚ ನಮ್ಮ ಒಂಜಿ ಡಿನ್ನರ್ ಪ್ಲಾನ್ ಆತಂಡ ಪಂಡ ಊರುಡ್ದು ಬೈದಿನಕ್ಲಿತ್ತೆ ಪೂರ ರಿಟರ್ನ್ ಪೋಪೆರ ಪಂಡ ಟ್ಯೂಸ್ಡೇಗ ಅಂಚ ಇನಿ ತಿಕ್ಕಗ ಅಂಚ ಇನಿ ಪೂರ ಒಟ್ಟಾಕ ಅಂದ ಲೇಟ್ ಆಂಡ್ ಆಲ್ರೆಡಿ ಅಂಚ ಪಿದಡ್ನು ಪೈ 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 ಲಿಫ್ಟ್ ಆತ ಬಲ್ಲೆ ಅಂಚ ಬಲ್ बोल हाय पल्ले ಹೆಂಗಲ್ಲ ಹೀರೋಯಿನ್ ಬತ್ತಲ್ಲ ಓಲಲ್ ಹಾಯ್ प्राची रिया प्रथम शिवಣ್ಣ हाय हेमक्क हाय अक्का साई हाय आंटी हाय अम्मा हाय शम्मु ए बाबू हाय Nice salad. ये कप ऐते ज्ञानेश अन्न बुलपोरे गुरुअण्ಣ ಯಾವ ಸಪುರ ಆತಾರೆ ಒಡೆದಿ ಬಾತಲ್ಲಿ ಸಪುರ ಆತೀನಿ ಮೇರೆ ज्ञानेश अन्न प्राची प्राची ऊರು ಪೋಪಿನೆ ಫುಲ್ಲು ಜರೆ बोल स्कूल बोले हो ये तो ऊर एड्डे पुड़ियಲ್ಲ ऊर एड्डे प्रथम मूल एड्डे प्रथम मूल कुल्लाड प्रथम प्राची को अम्मನ ಪಕ್ಕನ ಮೂಲ ನೀರು ಮಾತ್ರ ಇನ್ನು ಫ್ರೈ ಊರು ಪೋಪಿನಕಲ್ ಇಲ್ಲ ಪೋಪನೆ ಊರುಗ ಹಾ ಓಡೆಪ್ಪ ದಾದೆ ಹಾ ದಾದೆ ಜ್ಞಾನೇಶ್ ಅನ್ನ ಅಂದೆ ನನ್ನ ಎಂಕಲ್ ಊರು ಬರೋಡು ಎಂಕಲ್ ಬರ್ಪೆ ಬನ್ನಾಗ ಅಜ್ಜನಾ ಅರ್ಜೆಂಟ್ ಇಲ್ಲ ಪೋಯರ ಏನದೀತಾರ ಇಲ್ಲ ಆರ್ ಲಕ್ಕಿನಿತ್ತೆ ಸಾಯಿ ಲಕ್ಕಿನಿತ್ತೆ ಇನಿ ಸ್ಯಾಟರ್ಡೇ ಕಣೆ ಕಾಂಡೆ ಫೋನ್ ಪತ್ತೊಂದೆ ದಯಪಂಡ ಮಲ್ದಿ ತಿಕ್ಕದ ಐ ಅಂಚ ವೀಡಿಯೋ ಗೆಪ್ಪರ್ ಆಯ್ತಾ ಇಂದೇನು ಕೊಡೆ ಲಿಕ್ಕಿ ಬಾಬಿ ಸಾಗಾಡ ಕೊಡದು ಕಡಪದಿನಿ ಮಸ್ತ್ ಥ್ಯಾಂಕ್ ಯು ಲಿಕ್ಕಿ ಬಾಬಿಗೆ ಅಂಡ ಈ ಮಲ್ಲಿಗೆದ ಪಿರ ಒಂಜಿ ಫನ್ನಿ ಸ್ಟೋರಿಲ ಉಂಡು ಅವೆ ನಾಡು ತಿಕ್ಕನಾಗನೆ ಎರಡನೇ ಕೇನಾಗ ಅಂಚ ಥ್ಯಾಂಕ್ ಯು ಸೋ ಮಚ್ ಲಿಕ್ಕಿ ಬಾಬಿ ಆಂಡಲ್ ಈದ್ ಕೊಡದು ಕಡಪದಿರಿ ಏನೇ ಥ್ಯಾಂಕ್ ಯು ಪಲ್ಲೆ ಲಿಕ್ಕಿಗೆ ಮಾಮಿ ಮಲ್ಲಿಗೆ ಕೊರ್ನೆಗೆ ಥ್ಯಾಂಕ್ ಯು ಪಲ್ಲೆ ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಸಂಡೇ ಸಾಯಿನ ಡಾನ್ಸ್ ಕ್ಲಾಸ್ ಆದಿತ್ತು ಎಂಕಲ್ ಮುಲ್ಪನೆ ಕೈ ತಳ್ಳ ಮ್ಯಾಕ್ಸ್ ಇತ್ತು ಅಡೆ ಬತ್ತ ಪಂಡ ಲಾಸ್ಟ್ ಟೈಮ್ ಎಂಕಲ್ ನಮ್ಮ ಇಲ್ಲದಲ್ಪ ಕೆಲವು ಏನ ಇಲ್ಲ ಪಾಡ್ನ ಪೂರ ಡ್ರೆಸ್ಗೆ ತೊಂದಿತ್ತ ಅನ್ಸುತ್ತೆ ಮೂಲ ಎಕ್ಸ್ಚೇಂಜ್ ಮಲ್ಪೇರ ಹಾಕೊಂಡು ಹಾಕೇ ನೋಡು ಗೊತ್ತದೆ ಮೂಲ ಮಲ್ಪೇರ ಅಂತ ಬೇತ ಬ್ರಾಂಚ್
ಏನು ಸ್ಕ್ರಾಚ್ ಪೇಪರ್ ಅವು ಇರೇ ಗೊತ್ತು ಸಾಯಿ ಅವು ನೋಟ್ ಪೇಪರ್ ನೋ ನೀಡ್ ಅವು ಬರೇ ನಂಬರ್ಸ್ ಬೋರ್ಡೆ ಬರೇ ಪಿನ ಬೋರ್ಡೆ ಅವು ಎಡ್ಡೆ ಉಂಡತೆ ಬೋರ್ಡ್ ಪ್ರೈಸ್ ಚೆಕ್ ಮಲ್ಪ ಒಂದು ಪಂಡೆರೆ ಏತಂದ ಓಕೆ ಏತಂದು ಪಂಡೆರೆ ಎಂಗಲ್ ಪೋಪ ಅವಳು ಇರ್ನ ತಿಕ್ಕೊಂಡೆ ಡ್ರೆಸ್ ಮಾತಾ ಹ್ಯಾಪಿ ಡ್ಯಾನ್ಸ್ ಐತೆ ಹಾಂ ಏನ ಹ್ಯಾಪಿ ಡ್ಯಾನ್ಸ್ ತೋಚಲ್ಲೇ ಸಾಯಿ ಭಾರಿ ಜೋರಾತೆ ನಮ್ಮ ಶಾಪಿಂಗ್ ಮಾತಾಡ ಇಲ್ಲಕ್ಕೆ ದಡ್ನಿ ಬೈದಿನಿ ಒಂಜಿ ರಡ್ ಡ್ರೆಸ್ ನಾನು ಎಕ್ಸ್ಚೇಂಜ್ ಮಾಡ್ತಾರೆ ಅಂತ ಕೆಲವು ಆ್ಯಡ್ ಆನ್ ಆಯ್ತು ಮಜಾ ಮಾಡಿ ಅತ್ತೆ ಸಾಯಿ ಪ್ಯಾಂಟ್ ದ ಇಷ್ಟ ಜಿರೆಗ ಸಾಯಿಗ ಪ್ಯಾಂಟ್ ಪೂರಾ ಪೂಜಿ ಅರೆಗ ಚಡ್ಡಿ ಹುಡುಗೆ ಅನ್ಸೈತೆ ಪಿರ ಪೂರ ಚಡ್ಡಿ ಇಲ್ಲ ಪಾಟ್ರಿಗೆ ತಂದು ಬತ್ತ ಏನೇ ಹೋಲು ಅವು ಕಡ್ಲೆತ್ತು ಸಾಯಿ ಏನುಂಡು तुके मम्मा पाडवेर कोरला इर उपद्रव अनपन पक्कड़े कोरलेंचे ನಮ್ಮ ಇಲ್ಲದ ಮಲ್ಲಿಗೆ ಗಿಡ ಮಸ್ತ್ ಮಲ್ಲಿಗೆ ಆತುಂಡು ಅವಳು ಅರಳ್ದುಂಡು ಶೋಕ್ ತೋಜುಂಡಿತ್ತು ತೂವರೆ ಮೂಲುಂಡು ಮುಳ್ಳುಂಡು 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 ಕೆಲವು ಆತುಂಡು ಶೋಕ್ ತೋಜುಂಡು ತೂವರೆ